ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಎನ್ಮ ಒಂಜಿ ಇರುವತ್ತ ಮೂಜಿ ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ 23/4/93. ಮಧುಬನ. ನಿಶ್ಚಯ ಬುದ್ಧಿ ಭವ ಅಮರ ಭವ. ಇನಿ ಬಾಪ್ತಾದ ಮಾತಾ ಅತಿ ಸ್ನೇಹಿ ಆದಿರ್ದು ಯಜ್ಞದ ಸ್ಥಾಪನೆದ ಸಹಯೋಗಿ ಮಸ್ತ್ ಪ್ರಕಾರದ ಬತ್ತಿನಂಚಿನ ಭಿನ್ನ ಭಿನ್ನ ಸಮಸ್ಯೆದ ಪೇಪರ್ಡ್ ನಿಶ್ಚಯ ಬುದ್ಧಿ ವಿಜಯಿಯಾದ ಪಾರು ಮಲ್ಪುನಂಚಿನ ಆದಿ ಸ್ನೇಹಿ ಸಹಯೋಗಿ ಅಟಲ್ ಅಚಲ್ ಆತ್ಮದೊಟ್ಟಿಗೆ ಮಿಲನ ಮಲ್ಪೆರೆ ಬೈದೇರು. ನಿಶ್ಚಯದ ಸಬ್ಜೆಕ್ಟ್ ಪಾಸಾದ್ ನಡಪುನಂಚಿನ ಜೋಕುಲ್ನ ಕೈತಲ್ ಬೈದೇರು. ಈ ನಿಶ್ಚಯ ಈ ಪರತ್ ಜೀವನಡುಪ್ಪು ತುಂಬುದ ಜೀವನಡ್ಲ ಸಹ ವಿಜಯದ ಅನುಭವ ಮಲ್ತೊಂದುಪ್ಪುಂಡು. ನಿಶ್ಚಯ ಅಮರಭವದ ವರದಾನದ ಸದಾ ಜೊತೆ ಉಪ್ಪಡು. ವಿಶೇಷ ಇನಿ ಮಸ್ತ್ ಕಾಳದ ಅನುಭವಿ ವೃದ್ಧ ಆತ್ಮುಲ್ಲೆರು ಅಕ್ಲ್ನ ನೆನಪು ಬೊಕ್ಕ ಸ್ನೇಹದ ಬಂಧನೊಡ್ದು ಬಂಧಿತಾದ ಬಾಬಾ ಬೈದೇರು. ನಿಶ್ಚಯದ ಶುಭಾಶಯಲು. ಒಂಜಿ ಕಡೆ ಯಜ್ಞ ಅರ್ಥಾತ್ ಪಾಂಡವೆರ್ನ ಕೋಟೆದ ಅಡಿಪಾಯ ಆತ್ಮೊಳ್ಳೆರು ಅಕುಲು ದುಂಬುಡುಲ್ಲೆರು ಬೊಕ್ಕ ನನೊಂಜಿ ಕಡೆ ನಿಕುಲು ಅನುಭವಿ ಆದಿರತ್ನಲು ಪಂಡ ಆದಿ ಆತ್ಮಲು ಈ ಪಾಂಡವೆರ್ನ ಕೋಟೆದ ಗೋಡೆದ ಸುರುತ ಇಟ್ಟಿಗೆಯಾದುಲ್ಲರು ಫೌಂಡೇಶನ್ the ಎದುರುಡು ಉಲ್ಲರು ಬೊಕ್ಕ ಆದಿದ ಇಟ್ಟಿಗೆ ಏರ್ನ ಆಧಾರದ ಮಿತ್ತು ಈ ಕೋಟೆ ಸಮರ್ಥವಾದ ಇಡೀ ವಿಶ್ವದ ಛತ್ರಛಾಯೆಯಾದುಂಡು ಅವು ಎದುರುಡುಂಡು. ಎಂಚ ಬಾಬಾ ಜೋಕುಲ್ನ ಸ್ನೇಹುಡು ಹಾಮ್ ಮಾಲಿಕ ಪ್ರತ್ಯಕ್ಷ ಮಲ್ತು ತೊಜ್ಪೇರು ಇಂದುವೇ ರೀತಿ ಸದಾ ಬಾಪ್ತಾದ ಬೊಕ್ಕ ನಿಮಿತ್ತ ಆತ್ಮದ ಶ್ರೀಮತ ಅತ್ತಂಡ ಡೈರೆಕ್ಷನ್ ಸದಾ ಹಾಮ್ ಪ್ರತ್ಯಕ್ಷ ಮಲ್ಪುಂಡು. ಏಪಲ ವ್ಯರ್ಥ ಮನಮತ ಅತ್ತಂಡ ಪರಮತನು ಸೇರ್ಸವಚ್ಚಿ. ಮಾಲಿಕನ ಪ್ರತ್ಯಕ್ಷತೆಯನ್ನು ತೆರಿದು ಶ್ರೀಮತದ ಲೆಕ್ಕ ರಾವೊಂದು ನಡಪುಲೆ ತೆರಿಂಡೆ ಎಡ್ಡೆ ವಿಷಯ. ಮಧುಬನ ನಿವಾಸಿಲೆಗ್ ಸೇವೆದ ಶುಭಾಶಯನ್ನು ಕೊರೊಂದು ಬಾಪ್ತಾದರು ಪಂಡೆರು ಎಡ್ಡೆ ವಿಷಯ. ಆ ವಿಶೇಷ ಮಧುಬನದ ನಿವಾಸಿಲೆಗ್ ಮಸ್ತು ಮಸ್ತು ಶುಭಾಶಯಲು. ಇಡೀ ಸೀಸನ್ ತಮ್ಮ ಮಧುರತೆ ಅಂಚನೆ ಅಥಕ್ ಸೇವೆರ್ದು ಮಾತೆರ್ನಲ ಸೇವೆಗ್ ನಿಮಿತ್ತಾದುಲ್ಲರು. ಅಂಚಂದು ಮಾತೆರ್ದುಲ ಸುರುಕು ಇಡೀ ಸೀಸನ್ಗ್ ನಿಮಿತ್ತ ಸೇವಾಧಾರಿ ವಿಶೇಷ ಮಧುಬನ ನಿವಾಸಿಲೆಗ್ ಮಸ್ತು ಮಸ್ತು ಶುಭಾಶಯ. ಮಧುಬನವಾದುಂಡು ಮಧು ಪಂಡ ಜೇನು ಅರ್ಥಾತ್ ಮಧುರತೆ. ಅಂಚಾಂದ್ ಮಧುರತೆ ಸರ್ವೆರ್ನ ಬಾಬನ ಸ್ನೇಹಿಯಾದ ಮಲ್ಪುಂಡು. ಆಯ್ನೆರ್ದವರ ಭಲೆ ಹಾಲ್ಡುಪ್ಪುಲೆ ಭಲೆ ಪಿದರ್ದು ಪೋದುಪ್ಪರು. ಆಂಡ ಮಾತೆರೆಗ್ಲ ವಿಶೇಷ ಒಂಜೊಂಜಿ ಅಪಾಯಿಂಟ್ಮೆಂಟ್ಗ್ ಬಾಪ್ತಾದ ವಿಶೇಷ ಶುಭಾಶಯನ ಸೇವೆಗ್ ಕೊರೊಂದುಲ್ಲೆರು. ಅಂಚನೆ ಸದಾ ಅಥಕ್ ಭವ ಮಧುರ ಭವ ಈ ವರದಾನೊರ್ದು ಮುಂದುವರಿಯೊಂದು ರಾವೊಂದು ನಡಪುಲೆ. ಅವ್ಯಕ್ತ ಬಾಪ್ತಾದೆರ್ನ ಪರ್ಸನಲ್ ಮಿಲನ. ಜೋಕ್ಲಟಿಗೆ ನಿರ್ಬಲರಾದ ಮಲ್ಪುಂಡು ಆಯ್ನೆರ್ದವರ ಅಲರ್ಟ್ ಆಲೆ. ಮಾತೆರ್ಲ ಸಂಗಮಯುಗತ ವಿಶೇಷ ಆತ್ಮಾದುಲ್ಲರತ್ತೆ. ಸಂಗಮಯುಗತ ವಿಶೇಷ ದಾದಾದುಂಡು. ಒವು ಬೇತೆ ಒವ್ವೆ ಯುಗೊತ್ತ ಯುಗೊಟಿಜ್ಜಂಡು ಸಂಗಮಯುಗತ ವಿಶೇಷತೆಯಾದುಂಡು ಒಂಜಾದುಂಡು ಪ್ರತ್ಯಕ್ಷ ಫಲ ತಿಕ್ಕುನಿ ಬೊಕ್ಕ ಒಂಜೆಕ್ ಪದಮ ಗುಣ ಪ್ರಾಪ್ತಿಯಪನ ಅನುಭವ ಈ ಜನ್ಮದು ಆದುಪ್ಪುನು. ಪ್ರತ್ಯಕ್ಷ ಫಲ ತಿಕ್ಕುನತ್ತೆ ಒಂಜಿ ವೇಳೆ ಒಂಜಿ ಸೆಕೆಂಡ್ ಸಹ ಧೈರ್ಯ ಎರಡ ಸಹಯೋಗ ಏತು ಸಮಯ ಮುಟ್ಟ ತಿಕ್ಕೊಂದುಪ್ಪುನು. ಏರಾಂಡಲ ಒರಿಯನ ಸೇವೆಯಾಂಡ ಏತು ಖುಷಿಯಾಪುನು. ಆಯ್ನೆರ್ದವರ ಒಂಜೆಕ್ ಪದಮ ಗುಣ ಪ್ರಾಪ್ತಿ ಅರ್ಥಾತ್ ಪ್ರತ್ಯಕ್ಷ ಫಲ ಈ ಸಂಗಮಯುಗೊಟ್ಟು ತಿಕ್ಕುನು. ಆಯ್ನೆರ್ದವರ ತಾಜಾ ಹಣ್ಣು ತಿನ್ಪುನಿ ಇಷ್ಟೆಜ್ಜೆ ನಿಕುಲು ಮಾತೆರ್ಲ ಪ್ರತ್ಯಕ್ಷ ಫಲ ತಾಜಾ ಹಣ್ಣು ತಿನ್ಪುನಕ್ಲಾದುಲ್ಲರು. ಐಕ್ ಶಕ್ತಿಶಾಲಿ ಆದುಲ್ಲರು. ಬಲಹೀನತೆ ಇಜ್ಜತೆ ಮಾತೆರ್ಲ ಶಕ್ತಿಶಾಲಿ ಆದುಲ್ಲರು. ಬಲಹೀನತೆಗೆ ಬರ್ರೆ ಬುಡ್ರೆ ಬಲ್ಲಿ ಏಪ ಆರೋಗ್ಯವಂತರಾದುಪ್ಪರು ಅಪಗ ಬಲಹೀನತೆ ಸ್ವತಃವಾದ ಸಮಾಪ್ತಿಯಾಪುನು. ಮಾತಾ ಶಕ್ತಿವಂತ ಪನ್ನ ಸರ್ವಶಕ್ತಿವಂತ ಬಾಬನ ಮೂಲಕ ಸದಾ ಶಕ್ತಿ ತಿಕ್ಕೊಂದುಪ್ಪುನು. ಐನೆರ್ದವರ ಬಲಹೀನರು ಎಂಚ ಆಪರು ಬಲಹೀನತೆ ಬರ್ರೆ ಸಾಧ್ಯನೆ ಪಂಡಲ ತಪ್ಪಾದು ಬರ್ಪುಣತ್ತೆ. ಏಪ ಕುಂಭಕರ್ಣನ ನಿದ್ರೆಡ್ ಜೋಕ್ಲಟಿಗೆರ್ದ್ ಜೆತ್ತ್ದಿತ್ತ್ಂಡ ಅಪಗ ಬರ್ಪುಂಡು. ಇಜ್ಜಿ ಪಂದಿತ್ತ್ಂಡ ಬರ್ಪುಜಿ. ನಿಕುಲಂತೂ ಅಲರ್ಟ್ ಆದುಲ್ಲರತ್ತೆ. ಜೋಕ್ಲಟಿಗೆ ಆದುಲ್ಲರ ಮಾತೆರ್ಲ ಅಲರ್ಟ್ ಆದುಲ್ಲರ. ಸದಾ ಅಲರ್ಟ್ ಆದುಲ್ಲರ್. ಸಂಗಮಯುಗೊಟ್ಟು ಬಾಬಾ ತಿಕ್ಕುದೆರ್ ಮಾತ ತಿಕ್ಕುದು ಬುಟ್ಟುಂಡು ಐನೆರ್ದವರ ಅಲರ್ಟ್ ಆದುಲ್ಲರತ್ತೆ. ಏರೆಗ್ ಮಸ್ತ್ ಪ್ರಾಪ್ತಿ ಆವೊಂದುಪ್ಪುಂಡೋ ಅಕುಲು ಏತ್ ಅಲರ್ಟ್ ಆದುಪ್ಪುವೆರ್. ವ್ಯಾಪಾರಸ್ಥೆರೆಗ್ ವ್ಯಾಪಾರಡ್ ಪ್ರಾಪ್ತಿ ಆವೊಂದಿತ್ತ್ಂಡ ಜೋಕ್ಲಟಿಗೆಡ್ ಉಪ್ಪುವೆರೆ ಅತ್ತ್ ಅಲರ್ಟ್ ಅಲರ್ಟ್ ಆದುಪ್ಪುವೆರೆ. ನಿಕ್ಲೆಗ್ ಒಂಜಿ ಸೆಕೆಂಡ್ ಡ್ ಏತ್ ತಿಕ್ಕುಂಡು ಐನೆರ್ದವರ ಜೋ ಜೋಕ್ಲಟಿಗೆ ಎಂಚ ಬರ್ರೆ ಸಾಧ್ಯ. ಬಾಬಾ ಮಾತಾ ಶಕ್ತಿನ್ ಕೊರ್ದು ಬುಡ್ತೆರ್. ಆರ್ನ ಶಕ್ತಿಲು ಜೊತೆ ಉಂಡತ್ತೆ. ಹುಡುಕಾಟಿಕೆ ಬರ್ರೆ ಸಾಧ್ಯ ಇಜ್ಜಿ. ಸದಾ ಚುರುಕಾದುಪ್ಪೊಡು ಸದಾ ಎಚ್ಚರಿಕೆಡ್ ಉಪ್ಪೊಡು. ಯು.ಕೆ ಅಕ್ಲೆಗ್ ಬಾಪ್ತಾದೆರ್ ಓಕೆ ಪಂದ್ ಪನ್ಪೆರ್. ಏರ್ ಓಕೆ ಆದುಪ್ಪೆರ್ ಅಕುಲು ಏಪ ಅಲರ್ಟ್ ಆದುಪ್ಪೆರೋ ಅಪಗನೇ ಓಕೆ ಆದುಪ್ಪೆರತ್ತೆ. ಅಡಿಪಾಯ ಶಕ್ತಿಶಾಲಿ ಆದುಂಡು. ಐಕ್ ಎಂಚಿನ ಪೂರ ರೆಂಬೆ ಕೊಂಬೆ ಉಪ್ಪುಂಡೋ ಅವು ಸಹ ಶಕ್ತಿಶಾಲಿ ಆದುಂಡು. ವಿಶೇಷ ಬಾಪ್ತಾದೆರ್ ಬ್ರಹ್ಮ ಬಾಬಾ ತಮ್ಮ ಹೃದಯರ್ದ್ ಲಂಡನ್ ದ ಸುರೂತ ಫೌಂಡೇಶನ್ ಪಾಡ್ದೆರ್. ಬ್ರಹ್ಮ ಬಾಬಾನ ವಿಶೇಷ ಮುದ್ದು ಜೋಕುಲಾದುಲ್ಲೆರ್. ನಿಕುಲು ಪ್ರತ್ಯಕ್ಷ ಫಲದ ಸದಾ ಅಧಿಕಾರಿ ಆತ್ಮಾದುಲ್ಲರ್. ಕರ್ಮ ಮಲ್ಪುನೆತ್ತ ಸುರುಕು ಫಲ ತಯಾರಿ ಆದೇ ಉಂಡು. ಈ ರೀತಿ ಅನುಭವ ಆಪುಂಡತ್ತೆ ಅತ್ತ್ಂಡ ಪರಿಶ್ರಮ ಆಪುಂಡೆ. ಡ್ಯಾನ್ಸ್ ಮಲ್ತೊಂದು ಪದ್ಯ ಪನೊಂದು ಫಲೊನು ತಿನೊಂದುಲ್ಲರ್. ತಮ್ಮ ಈ ಟೈಟಲ್ ಡ್ ಸದಾ ನೆನೆಪು ದೀವೊನ್ಲೆ. ಓಕೆ ಇಂದು ಏತ್ ಎಡ್ಡೆ ಟೈಟಲ್ ಆದುಂಡು. ಮಾತೆರ್ಲ ಸದಾ ಓಕೆ ಆಪುನಕುಲು. ಬೊಕ್ಕ ಬೇತೆಕ್ಲೆನ್ ತಮ್ಮ ಬಾಯಿದ ಶಬ್ದೊರ್ದು ವೃತ್ತಿರ್ದ್ ಓಕೆ ಮಲ್ಪುನಕುಲು. ಇಂದೇ ಸೇವೆ ಮಲ್ಪೊಡತ್ತೆ. ಎಡ್ಡೆ ವಿಷಯ. ಸೇವೆದ ರುಚಿ ಎಡ್ಡೆ ಉಂಡು. ಏರೇ ಒಲ್ಪೊರ್ದೇ ಬರಡ್ ಆಂಡ ಮಾತೆರ್ಲ ತೀವ್ರ ಪುರುಷಾರ್ಥಿ ಬೊಕ್ಕ ರಾವುನ ರಾಪುನ ಕಲಿತಕುಲಾದುಲ್ಲೆರ್. ಮಾತೆರ್ದಲ ಹೆಚ್ಚ ಖುಷಿ ಏರೆಗ್ ಆಪುಂಡು? ನಶೆರ್ದ್ ಪನ್ಲೆ ಯಾನ್ ಖುಷಿನ್ ಬುಡಿಯೆರ್ಂಡ ನನ ದಾದ ಉಂಡು? ಖುಷಿ ಬ್ರಾಹ್ಮಣ ಜೀವನದ ಔಷಧಿ ಆದುಂಡು. ಔಷಧಿ ಇಜ್ಜಂದೆ ಪಂಡ ಮರ್ದ್ ಇಜ್ಜಂದೆ ಎಂಚ ನಡಪುವರ್? ನಡತೊಂದುಲ್ಲರ್. ಔಷಧಿ ಉಂಡು ಐಕ್ ನಡತೊಂದುಲ್ಲರ್. ಜಾಗಲ ಮಲ್ಲ ಆದುಂಡು ತೂಲೆ. ಸುರುಕು ಮೂಜಿ ಹೆಜ್ಜೆ ಪೃಥ್ವಿ ದೆತೊನುನಿ ಮಲ್ಲ ಪಾತೆರ ಆದುಂಡು. ಬೊಕ್ಕ ಇತ್ತೆ ಎಂಚಿನ ಆದುಂಡು? ಸಹಜ ಆದುಂಡತ್ತೆ. ಐನೆರ್ದವರ ಲಂಡನ್ ಅದ್ಭುತ ಮಲ್ತುನತ್ತೆ. ಇತ್ತೆ ಐನ್ ಎಕರೆ ಜಮೀನ್ ತಿಕ್ಕುದುಂಡು. ಧೈರ್ಯ ಕೊರ್ಪುನಂಚಿನಾರ್ ಎಡ್ಡೊಲ್ಲೆರ್. ಸಾರಿ 50 ಎಕರೆ ಜಮೀನ್ ತಿಕ್ಕುದುಂಡು. ಬೊಕ್ಕ ಧೈರ್ಯನು ದೀವೊನ್ನಕುಲ್ಲ ಎಡ್ಡೊಲ್ಲೆರ್ ತೂಲೆ. ನಿಕಲ್ನ ಮಾತೆರ್ನಲ ಸಹಯೋಗ ಇಜ್ಜಂದೆ ಎಂಚ ಆಪುಂಡು. ಮಾತ ಯು.ಕೆ ದಕುಲು ಲಕ್ಕಿ ಆದುಲ್ಲರ್. ಬೊಕ್ಕ ಸಹಯೋಗ ಕೊರ್ಪುನೆಟ್ ಸಾಹಸವಂತೆರಾದುಲ್ಲರ್. ರಡ್ಡ್. ತಮ್ಮ ಸರ್ವ ಜವಾಬ್ದಾರಿನ್ ಬಾಬಾಗ್ ಕೊರ್ದು ನಿಶ್ಚಿಂತ ಚಕ್ರವರ್ತಿ ಆಲೆ. ಸದಾ ತಮ್ಮನ್ನು ನಿಶ್ಚಿಂತ ಚಕ್ರವರ್ತಿ ಪಂದ್ ಅನುಭವ ಮಲ್ತೊಂದುಲ್ಲರಾ ಅತ್ತ್ ಒಂತೆ ಒಂತೆ ಚಿಂತೆ ಉಂಡೆ. ದಾಯೆ ಪಂಡ ಏಪ ಬಾಬಾ ನಿಕಲ್ನ ಜವಾಬ್ದಾರಿ ದೆತೊಂದೆರ್ ಅಪಗ ಜವಾಬ್ದಾರಿದ ಚಿಂತೆ ದಾಯೆಗ್. ಇತ್ತೆ ಕೇವಲ ಜವಾಬ್ದಾರಿ ಉಂಡು ಬಾಬಾನ ಜೊತೆ ಜೊತೆ ಪೋವೊಂದುಪ್ಪುನೆಕ್ ಸಹ ಅವು ಬಾಬಾನ ಜೊತೆ ಜೊತೆ ಉಂಡತ್ತೆ. ಅತ್ತ್ಂಡ ಬಾಬಾನ ಜೊತೆ ಉಲ್ಲರತ್ತೆ. ಒರಿಯೆ ಅತ್ತ್ ಎಂಚಿನ ಚಿಂತೆ ಉಂಡು. ಎಲ್ಲೆ ದಾದ ಆಪುಂಡು ಪನ್ಪುನೆತ್ತ ಚಿಂತೆ ಉಂಡೆ. ಕೆಲಸದ ಚಿಂತೆ ಉಂಡೆ. ಪ್ರಪಂಚ ಎಂಚಿನ ಆಪುಂಡು ಪನ್ಪುನೆತ್ತ ಚಿಂತೆ ಉಂಡೆ. ದಾಯೆ ಪಂಡ ತೆರಿಯೊಂದರತ್ತ. ಎಂಕ್ಲೆಗ್ ಎಂಚಿನ ಆಪುಂಡು ಅವು ಎಡ್ಡೆಗ್ ಆಪುನಿ. ನಿಶ್ಚಿಂತೆ ಉಂಡತ್ತೆ. ಪಕ್ಕಾ ನಿಶ್ಚಯ ಉಂಡೆ ಅತ್ತ್ ಏಪಾಂಡಲ ಗದ್ದೊಂದುಪ್ಪುಂಡೆ. ಒಲ್ಪ ನಿಶ್ಚಯ ಉಂಡು ಪಕ್ಕಾ ಉಂಡತ್ತೆ. ಒಲ್ಪ ನಿಶ್ಚಯ ಉಂಡು ಅಲ್ಪ ವಿಜಯಲ ನಿಶ್ಚಿತವಾದುಂಡು. ವಿಜಯ ಅದೇ ಆಪುಂಡು ಪನ್ಪುನ ನಿಶ್ಚಯ ಉಂಡತ್ತೆ. ಏಪಾಂಡಲ ಯೋಚನೆ ಮಲ್ತೊಂದುಲ್ಲರ ಗೊತ್ತುಜ್ಜಿ ಆಪುಂಡೋ ಅತ್ತ್ ಇಜ್ಜೋ. ದಾಯೆ ಪಂಡ ಅಲ್ ಕಲ್ಪ ಕಲ್ಪ ವಿಜಯ ಆದುಲ್ಲರ್ ಬೊಕ್ಕ ಸದಾ ಉಪ್ಪು ಉಪ್ಪುನವು. ಈ ತಮ್ಮ ನೆನಪಾರ್ತೊನು ಕಲ್ಪದ ಸುರುತಕುಲು ಇತ್ತೆ ಕುಡ ತೂವೊಂದುಲ್ಲರ್. ಈತ್ ನಶೆ ಉಂಡತ್ತೆ. ಕಲ್ಪದ ಸುರುಕು ನಿಕುಲೇ ಇತ್ತರ್ ಅತ್ತ್ ಬೇತೆಕುಲು ಇತ್ತೆರ. ಸದಾ ಇಂದೇ ನೆನಪು ದೀವೊನ್ಲೆ ಎಂಕುಲು ನಿಶ್ಚಯ ಬುದ್ಧಿ ವಿಜಯಿ ರತ್ನ ಆದುಲ್ಲ ಇಂಚಿನ ರತ್ನ ಆದುಲ್ಲರ. ವಾ ರತ್ನೊನು ಬಾಪ್ತಾದೆರ್ ಸದಾ ನೆನಪು ಮಲ್ಪುವೆರ್ ಈ ಖುಷಿ ಉಂಡ. ಮಸ್ತ್ ಮಜೆಟ್ ಉಪ್ಪರತ್ತೆ. ಈ ಲೌಕಿಕ ದಿವ್ಯ ಶ್ರೇಷ್ಠ ಜನ್ಮ ಬೊಕ್ಕ ತಮ್ಮ ಮಧುಬನ ಇಲ್ಲುನು ಮುಟ್ಟುನ ಶುಭಾಶಯಲು. ಮೂಜಿ. ಬಾಬಾ ಬೊಕ್ಕ ನಿಕುಲು ಈ ರೀತಿ ಕಂಬೈಂಡ್ ಆದುಲ್ಲರು. ಏಪಲ ಏರ್ಲ ಬೇತೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮಾತೆರ್ಲ ಅಕ್ಲೆನ್ ಸದಾ ಬಾಬಾ ಬೊಕ್ಕ ನಿಕುಲು ಕಂಬೈಂಡ್ ಈ ರೀತಿ ಅನುಭವ ಮಲ್ತೊಂದುಲ್ಲರ. ಏರ್ ಕಂಬೈಂಡ್ ಆದುಲ್ಲೆರ್ ಅಕ್ಲೆನ್ ಏರ್ಲ ಏಪಲ ಬೇತೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಿಕುಲು ಮಸ್ತ್ ಸರಿ ಕಂಬೈಂಡ್ ಆದಿತ್ತಾರೆ, ಇತ್ತೆಲ ಉಲ್ಲಾರು ಬೊಕ್ಕ ದುಂಬುಲ ಉಪ್ಪರು. ಇಂದು ಪಕ್ಕ ಉಂಡ. ಈತ್ ಪಕ್ಕ ಕಂಬೈಂಡ್ ಆದುಲ್ಲರು ಸದಾ ಸ್ಮೃತಿಟು the ಒಲ್ಲೆ ಕಂಬೈಂಡ್ ಆದುಲ್ಲ, ಇತ್ತೆಲ ಕಂಬೈಂಡ್ ಆದುಲ್ಲ ಬೊಕ್ಕ ಕಂಬೈಂಡ್ ಆದ್ ಉಪ್ಪುವ. ಮಸ್ತ್ ಸರಿ ಕಂಬೈಂಡ್ ಸ್ವರೂಪನು ಬೇತೆ ಮಲ್ಪುನ ಶಕ್ತಿ ಏರ್ಡಲ ಇಜ್ಜಿ. ಪ್ರೀತಿದ ಲಕ್ಷಣ ದಾದಾದುಂಡು ದೇಪಂಡ ಶರೀರೊರ್ದು ಅನಿವಾರ್ಯೊರ್ದು ಬೇತೆ ಬೇತೆ ಉಪ್ಪೊಡಾಪುಂಡು. ಪ್ರೀತಿ ಇತ್ತಂಡಲ ಅನಿವಾರ್ಯೊರ್ದು ಒಲ್ಪನೋ ಬೇತೆ ಉಪ್ಪೊಡಾಪುಂಡು. ಅಂಡ ಮೂಲ ಅಂತೂ ಶರೀರದ ಪಾತ್ರನ ಇಜ್ಜಿ. ಒಂಜಿ ಸೆಕೆಂಡ್ ಒಲ್ಪೊರ್ದು ಒಲ್ಪಗು ಮುಟ್ಟೊಲಿ. ಆತ್ಮ ಬೊಕ್ಕ ಪರಮಾತ್ಮನ ಜೊತೆ ಉಂಡು. ಪರಮಾತ್ಮ ಅಂತೂ ಓಲಾಂಡಲ ಜೊತೆನು ನಿಭಾಯ ಮಲ್ಪೆರು ಬೊಕ್ಕ ಪ್ರತಿಯೊರನ ಜೊತೆ ಕಂಬೈನ್ ರೂಪೊರ್ದು ಪ್ರೀತಿದ ರೀತಿನ ನಿಭಾಯ ಮಲ್ಪುನಂಚಿನಾರಾದುಲ್ಲೆರು. ಪ್ರತಿಯೊರಿ ಎಂಚಿನಂದು ಪನ್ಪರು ಎನ್ನ ಬಾಬಾ ಆದುಲ್ಲೆರು ಅತ್ತಂಡ ನಿಕಲ್ನ ಬಾಬಾ ಆದುಲ್ಲೆರುಂದು ಪನ್ಪರ. ಪ್ರತಿಯೊರಿ ಎನ್ನ ಬಾಬಾ ಪಂದು ಪನ್ಪರು. ಎನ್ನ ಬಾಬಾ ಪಂದು ದಾಯಗ ಪನ್ಪರು. ಅಧಿಕಾರ ಉಂಡು ಅಪಗನೇ ಪನ್ಪರತ್ತೆ. ಪ್ರೀತಿಲ ಉಂಡು ಬೊಕ್ಕ ಅಧಿಕಾರಲ ಉಂಡು. ಒಲ್ಪ ಪ್ರೀತಿ ಇಪ್ಪುಂಡು ಅಲ್ಪ ಅಧಿಕಾರಲ ಉಪ್ಪುಂಡು. ಅಧಿಕಾರದ ನಶೆ ಉಂಡತ್ತೆ. ಏತ್ ಮಲ್ಲ ಅಧಿಕಾರ ತಿಕ್ಕುದುಂಡು, ಈತ್ ಮಲ್ಲ ಅಧಿಕಾರ ಸತ್ಯಗೊಟ್ಲ ತಿಕ್ಕುಜಿ. ಪ್ರಾಪ್ತಿ ಮೂಲುಂಡು, ಪ್ರಾಳಬ್ಧ ಸತ್ಯಗೊಟ್ಟುಂಡು. ಅಂಡ ಪ್ರಾಪ್ತಿದ ಸಮಯ ಆದುಂಡು ಇಂದು ಆದುಂಡು. ಏಪ ಸಮಯ ಪ್ರಾಪ್ತಿ ಆದುಪ್ಪುಂಡೋ ಆ ಸಮಯಡು ಏತು ಖುಷಿ ಆದುಪ್ಪುಂಡು. ಪ್ರಾಪ್ತಿ ಆದು ಬುಂಡ ಐದು ಬೊಕ್ಕ ಸಾಮಾನ್ಯ ಪಾತೆರ ಬುಡುಪುಂಡು. ಪಂಡ ಪ್ರಾಪ್ತಿ ಆದು ಬುಂಡ ಸಾಮಾನ್ಯ ಪಾತೆರ ಅದು ಬುಡುಪುಂಡು. ಅಂಡ ಏಪ ಪ್ರಾಪ್ತಿ ಆಪುಂಡು ಆ ಸಮಯದ ನಶೆ ಬೊಕ್ಕ ಖುಷಿ ಅಲೌಕಿಕವಾದುಪ್ಪುಂಡು. ಐನೆರ್ದವರ ಏತು ಖುಷಿ ಬೊಕ್ಕ ನಶೆ ಉಪ್ಪುಂಡು. ದೇಪಂಡ ಕೊಡ್ಪುನಾರು ಬೇಹದ್ದುದ ಬಾಬಾದುಲ್ಲೇರು, ದಾತ ಸಹ ಬೇಹದ್ದುದಾದುಲ್ಲೇರು. ಬೊಕ್ಕ ತಿಕ್ಕುಣಿ ಬೇಹದ್ದುದನೆ ತಿಕ್ಕುನು. ಅಂಚಂದು ಒಯ್ತ ಮಾಲಿಕಾದುಲ್ಲರ ಹದ್ದುದಾತಂಡ ಬೇಹದ್ದುದನ ಮೂಜಿ ಲೋಕ ನಿಕಲ್ನಾದುಂಡತ್ತೆ ನಿಕಲ್ನ ಮಲ್ತೊಂದರತ್ತ. ದೇಪಂಡ ಪನ್ಪೇರು ಅಧಿಕಾರಿ ಆತ್ಮಲು ಒವ್ವೇ ಪ್ರಾಪ್ತಿ ಇಜ್ಜಂದೆ ಅಪ್ರಾಪ್ತಿ ಉಂಡ. ಪಂಡ ಅಧಿಕಾರಿ ಆತ್ಮಲಿಗೆ ಒವ್ವಾಂಡಲ ಅಪ್ರಾಪ್ತಿ ಉಂಡ. ಎಂಚಿನ ಗೀತೆನು ಪಣದುಲ್ಲರ ಎಂಚಿನ ಪಡೆಯುಂದನ ಐನು ಪಡೆದು ಬಿಡ್ತ ದೆತೋನೆ ಪಡೆಯುವನೇನು ಎಂಕುಲು ಪಡೆದು ಬಿಡ್ತ. ಇತ್ತೆ ಪಡೆಯರೆ ದಾದುಂಡು ಈ ಗೀತೆನು ಪಣದುಲ್ಲರ. ಒವ್ವೇ ಅಪ್ರಾಪ್ತಿ ಉಂಡೆ, ಕಾಸು ಬೋಡ ಬೋಡೆ, ಇಲ್ಲು ಬೋಡ, ರಾಜಕಾರಣ ಕುರ್ಚಿ ಬೋಡ, ಎಂಚಿನಲ ಬೋಡ್ಚಿ. ದೇಪಂಡ ಕುರ್ಚಿ ಇತ್ತನ್ನಲ ಒಂಜಿ ಜನ್ಮ ಭರವಸೆ ಇಜ್ಜಿ. ಬೊಕ್ಕ ನಿಕಲಿಗೆ ಏತ್ ಗ್ಯಾರಂಟಿ ಉಂಡು? 21 ಜನ್ಮದ ಗ್ಯಾರಂಟಿ ಉಂಡು. ಗ್ಯಾರಂಟಿ ಕಾರ್ಡ್ದ ಮಾಯೆ ನಿಕಲೇನು ಒಯ್ತೇತು ಅಂದರೆ ಸಾಧ್ಯ ಉಂಡೆ. ಎಂಚ ಮುಲ್ಪ ಪಾಸ್ಪೋರ್ಟು ಕಲೆ ಉಂಡ ಕಲೆ ಒಂದು ಗುಡಿಯರ್ಡ ಏತ್ ಕಷ್ಟ ಆಪುಂಡು. ಐನೆರ್ದವರ ಗ್ಯಾರಂಟಿ ಕಾರ್ಡನ್ನು ಮಾಯೆ ಒಯ್ತೇತು ಅಂದರೆ ಸಾಧ್ಯ ಉಂಡೆ. ಕಣ್ಣು ಮುಚ್ಚಾಲೆ ಗೊಬ್ಬೇರು ಐದು ಬೊಕ್ಕ ನಿಕುಲ್ದಾರ್ದ ಮಲ್ಪವರು. ಅಂಡ ಈತ್ ಶಕ್ತಿಶಾಲಿ ಆದ ಮಾಯೆಗ್ ಸಾಹಸ ಉಪ್ಪೆರೆ ಬಲ್ಲಿ. 4 ಪ್ರತಿಯೊಂಜಿ ಕರ್ಮ ತ್ರಿಕಾಲದರ್ಶಿ ಆದ ಮಲ್ಪುಲೆ. ಮಾತೆಲ್ಲ ಅಕ್ಲೆನ ಸಿಂಹಾಸನಾಧಿಕಾರಿ ಆತ್ಮ ಪಂದ ಅನುಭವ ಮಲ್ತೊಂದುಲ್ಲೆರ್. ಇತ್ತೆ ಸಿಂಹಾಸನ ತಿಕ್ಕುದು ಬರ್ತುಂಡು ಅತ್ತ ಅತ್ತಂಡ ಭವಿಷ್ಯಡು ತಿಕ್ಕುಂಡವು ಎಂಚಿನ ಪನ್ಪರ್ ಮಾತೆರ್ಲ ಸಿಂಹಾಸನದ ಮಿತ್ತು ಕುಲ್ಲೊಂದುಲ್ಲರ. ಹೃದಯ ಸಿಂಹಾಸನ ಮಸ್ತ್ ಮಲ್ಲಾದುಂಡು. ಹೃದಯ ಸಿಂಹಾಸನವಂತೂ ಮಲ್ಲಾದುಂಡತ್ತೆ. ಅಂಡ ಸತ್ಯುಗತ ಸಿಂಹಾಸನದ ಮಿತ್ತು ಒಂಜೇ ಸಮಯಡು ಏತು ಜನ ಕುಲ್ಲುವರು. ಸಿಂಹಾಸನದ ಮಿತ್ತು ಭಲೆ ಏರಾಂಡಲ ಕುಲ್ಲಡು. ಅಂಡ ಸಿಂಹಾಸನದ ಅಧಿಕಾರಿಲು ರಾಯಲು ಪರಿವಾರದ ಕುಲಂತೂ ಬರ್ಪಿರತ್ತೆ. ಸಿಂಹಾಸನದ ಮಿತ್ತು ಒಟ್ಟಿಗೆ ಏರು ಕುಲ್ಯರೆಗೋಸ್ಕರ ಸಾಧ್ಯ ಇಜ್ಜಿ. ಈ ಸಮಯ ಮಾತೆಲ್ಲ ಸಿಂಹಾಸನಾಧಿಕಾರಿಯಾದುಲ್ಲೇರು. ಈ ಕಾರಣ ಈ ಜನ್ಮದ ಮಹತ್ವ ಉಂಡು. ಏತು ಬೋಡೋ ಏರು ಬೋಡೋ ಹೃದಯ ಸಿಂಹಾಸನ ಅಧಿಕಾರಿ ಅಂತೂ ಆವಡು ಪಂಡ ಆವಲಿ. ಈ ಸಮಯ ಬೇತೆ ಒವ್ವಾಂಡಲ ಸಿಂಹಾಸನ ಉಂಡೆ ಅವು ಒವ್ವಾದುಂಡು ಆಕಾಶ ಸಿಂಹಾಸನ ನಿಕುಲು ಅವಿನಾಶಿ ಆತ್ಮದ ಸಿಂಹಾಸನ ಈ ಬೃಕುಟಿಯಾದುಂಡು ಬೃಕುಟಿದ ಸಿಂಹಾಸನದ ಅಧಿಕಾರಿಯಾದುಲ್ಲರ ಅಂಚನೆ ಹೃದಯ ಸಿಂಹಾಸನದ ಅಧಿಕಾರಿಲು ಆದುಲ್ಲರ ಡಬಲ್ ಸಿಂಹಾಸನ ಅಧಿಕಾರಿ ಆದುಲ್ಲರತ್ತೆ ನಶೆ ಉಂಡತ್ತೆ ಎಂಗ್ಲ ಆತ್ಮ ಬೃಕುಟಿದ ಅಕಾಲ ಸಿಂಹಾಸನ ಅಧಿಕಾರಿ ಆದುಲ್ಲೆ ಸಿಂಹಾಸನ ಅಧಿಕಾರಿ ಆತ್ಮದ ಸ್ವಯಂ ನಮಿತ್ತು ರಾಜ್ಯ ಉಂಡು ಈ ಕಾರಣ ಸ್ವರಾಜ್ಯ ಅಧಿಕಾರಿ ಆದುಲ್ಲರ ಸ್ವರಾಜ್ಯ ಅಧಿಕಾರಿ ಆದುಲ್ಲೆ ಈ ಸ್ಮೃತಿ ಸಹಜವಾದ ಬಾಬನ ಮುಖಾಂತರ ಸರ್ವ ಪ್ರಾಪ್ತಿದ ಅನುಭವ ಮಲ್ಪುಂಡು ಅಂಚಂದು ಮೂಜಿ ಸಿಂಹಾಸನದ ಜ್ಞಾನ ಉಂಡತ್ತೆ ಜ್ಞಾನ ಪೂರ್ಣ ಆದುಲ್ಲರತ್ತೆ ಶಕ್ತಿಶಾಲಿ ಆದುಲ್ಲರ ಅತ್ತು ಕೇವಲ ಜ್ಞಾನ ಸ್ವರೂಪ ಆದುಲ್ಲರ ಏತು ಜ್ಞಾನ ಸ್ವರೂಪ ಆದುಲ್ಲರ ಆತೇ ಶಕ್ತಿಶಾಲಿ ಆದುಲ್ಲರ ಅತ್ತ ಅತ್ತುಂಡ ಜ್ಞಾನಪೂರ್ಣರ ಅಧಿಕಾರಿ ಆದುಲ್ಲರ ಶಕ್ತಿಶಾಲಿ ಕಡಿಮೆ ಜ್ಞಾನೋಡು ಬುದ್ಧಿವಂತರಾದುಲ್ಲರು ಜ್ಞಾನಪೂರ್ಣ ಅಂಚಿನ ಶಕ್ತಿಶಾಲಿ ರಡ್ಡು ಜೊತೆ ಜೊತೆಟುಂಡು ಮೂಜಿ ಸಿಂಹಾಸನದ ಸ್ಮೃತಿ ಸದಾ ಒಪ್ಪುಡು ಜ್ಞಾನೋಡು ಮೂಜೆತ್ತ ಮಹತ್ವ ಉಂಡು ತ್ರಿಕಾಲದರ್ಶಿಲು ಆವಂದುಲ್ಲರ ಮೂಜಿ ಕಾಲನು ತೆರಿಯೊಂದರ ಅತ್ತುಂಡ ಕೇವಲ ವರ್ತಮಾನವನ್ನು ತೆರಿಯೊಂದರ ಒವ್ವೇ ಕರ್ಮನು ಮಲ್ತೊಂದುಲ್ಲರಂದಿತ್ತಂಡ ತ್ರಿಕಾಲದರ್ಶಿಯಾದ ಕರ್ಮನು ಮಲ್ತೊಂದುಲ್ಲರ ಅತ್ತುಂಡ ಕೇವಲ ಒಂಜಿ ದರ್ಶಿಯಾದ ಕರ್ಮ ಮಲ್ತೊಂದುಲ್ಲರ ಎಂಚಿನಾದುಲ್ಲರು ಒಂಜಿ ದರ್ಶಿನ ಅತ್ತು ತ್ರಿಕಾಲದರ್ಶಿನ ಎಲ್ಲೆ ದಾದಾಪುಂಡೋ ಐನು ತೆರಿಯೊಂದರ ಅತ್ತು ಪನ್ಪರ ಎಂಕುಲಂತೂ ಇಂದೇನು ತೆರಿಯೊಂದ ಎಲ್ಲೆ ದಾದಾಪುಂಡು ಅವು ಮಸ್ತ್ ಎಡ್ಡೆ ಆವೊಂದುಪ್ಪುಂಡು ಇಂದೇನಂತೂ ತೆರಿಯೊಂದರತ್ತೆ ಅಂಚ ಅಂದು ತ್ರಿಕಾಲದರ್ಶಿ ಆದುಲ್ಲರೆ ಎಂಚಿನಾದು ಬಿಡ್ತಾರೆ ಅವು ಸಹ ಎಡ್ಡೆಗೆ ದಾದಾಪುಂಡು ಅವು ನಲ್ಲ ಎಡ್ಡೆಗೆ ಎಂಚಿನ ಆವೊಂದುಂಡು ಅವು ನಲ್ಲ ಮಸ್ತ್ ಎಡ್ಡೆ ಈ ನಿಶ್ಚಯ ಉಂಡತ್ತೆ ಎಡ್ಡೆರ್ದಲ ಎಡ್ಡೆನೇ ಆದುಂಡು ಹಾಲು ಆಯರೆ ಸಾಧ್ಯಜ್ಜಿ ದಯಗು ಎಡ್ಡೆರ್ದಲ ಎಡ್ಡೆ ಬಾಬಾ ತಿಕ್ಕುದಿರು ಎಡ್ಡೆರ್ದಲ ಎಡ್ಡೆದಾರು ನಿಕುಲು ಆದುಲ್ಲರು ಎಡ್ಡೆರ್ದಲ ಎಡ್ಡೆ ಕರ್ಮನು ಮಲ್ತೊಂದುಲ್ಲರ ಅಂಚ ಅಂದು ಮಾತಲ ಎಡ್ಡೆತ್ತಿ ಒಂತೆ ಹಾಳು ಒಂತೆ ಎಡ್ಡೆ ಆದುಂಡೆ ಏಪ ಗೊತ್ತಾದು ಬಿಟ್ಪುಂಡು ಯಾನು ಶ್ರೇಷ್ಠ ಆತ್ಮ ಪಂಡ್ದು ಅಪಗ ಶ್ರೇಷ್ಠ ಆತ್ಮದ ಸಂಕಲ್ಪ ಪಾತೆರ ಕರ್ಮ ಎಡ್ಡೆನೇ ಆದುಪ್ಪುನತ್ತೆ ಸದಾ ಸ್ಮೃತಿನು ದೀವನಡಾಪುಂಡು ಕಲ್ಯಾಣಕಾರಿ ಬಾಬಾ ತಿಕ್ಕುದಾರೆ ಪಂದಿತ್ತಂಡ ಅಲ್ಪ ಸದಾ ಕಲ್ಯಾಣನೇ ಕಲ್ಯಾಣ ಉಂಡು ಬಾಬಾಗ ಪನ್ಪರತ್ತೆ ವಿಶ್ವ ಕಲ್ಯಾಣಕಾರಿ ಅಂಚನೆ ನಿಕುಲು ಮಾಸ್ಟರ್ ವಿಶ್ವ ಕಲ್ಯಾಣಕಾರಿ ಆದುಲ್ಲರತ್ತೆ ಏರು ವಿಶ್ವ ಕಲ್ಯಾಣನು ಮಲ್ಪುನಾರದುಲ್ಲೆರು ಆರು ಅಕಲ್ಯಾಣ ಆಯರೆ ಸಾಧ್ಯನೇ ಇಜ್ಜಿ ಇಂದೇ ಕಾದು ಈ ನಿಶ್ಚಯನು ದೀವನಡಾಪುಂಡು ಪ್ರತಿ ಸಮಯ ಪ್ರತಿ ಕಾರ್ಯ ಪ್ರತಿ ಸಂಕಲ್ಪ ಕಲ್ಯಾಣಕಾರಿಯಾದೇ ಸಂಗಮಕ್ಕಾದು ಪುದರ್ನು ಕೊರಡಾಪುಂಡು ಕಲ್ಯಾಣಕಾರಿ ಯುಗ ಪಂದು ಅಂಚಂದು ಅಕಲ್ಯಾಣ ಆಯರೆ ಸಾಧ್ಯ ಇಜ್ಜಿ ಅಂಚಂದು ಎಂಚಿನ ನೆನಪು ದೀವನವರು ಎಂಚಿನ ಆಪುಂಡು ಅವು ಎಡ್ಡೆಗ್ ಅಂಚನೆ ಎಂಚಿನ ಆವುಡ ಅವು ಮಸ್ತ್ ಮಸ್ತ್ ಎಡ್ಡೆನೆ ಐನೆಡ್ದವರ ಈ ಸ್ಮೃತಿ ಸದಾ ಮುಂದುವರಿಯೊಂದು ಪುಂಡು ಎಡ್ಡೆ ವಿಷಯ ಮಾತೆರ್ಲ ಮೂಲೆ ಮೂಲೆ ಬಾಬನ ಬಾವುಟನು ಆರಿಸವೊಂದುಲ್ಲೇರ ಮಾತೆರ್ಲ ಮಸ್ತ್ ಸಾಹಸ ಅಂಚನೆ ತೀವ್ರ ಪುರುಷಾರ್ಥದ್ದು ಮುಂದುವರಿಯೊಂದುಲ್ಲೇರು ಅಂಚನೆ ಮುಂದುವರಿಯೊಂದು ಒಪ್ಪುವರು ಭವಿಷ್ಯ ತೋಜುಂಡತ್ತೆ ಎರಾಂಡಲ ಕೇನಾಡು ತಮ್ಮ ಭವಿಷ್ಯ ದಾದಾದುಂಡು ಪಂಡು ಅಪಗ ಪನ್ಲೆ ಎಂಕ್ಲೆಗ್ ಗೊತ್ತುಂಡು ಪಂಡು ಮಸ್ತ್ ಎಡ್ಡೆ ಆದುಂಡು ಎಡ್ಡೆ ವಿಷಯ ವರದಾನ ತಮ್ಮ ಮಸ್ತಕೊಡು ಶ್ರೇಷ್ಠ ಭಾಗ್ಯದ ಗೆರೆನು ತೂವೊಂದು ಸರ್ವ ಚಿಂತೆರ್ದು ಮುಕ್ತ ನಿಶ್ಚಿಂತ ಚಕ್ರವರ್ತಿ ಭವ ನಿಶ್ಚಿಂತಾಪನ ಬಾದ್ಸಾಹಿ ಮಾತಾ ಬಾದ್ಸಾಹಿರ್ದುಲ ಶ್ರೇಷ್ಠವಾದುಂಡು ಒಂಜಿ ವೇಳೆ ಎರಾಂಡಲ ಕಿರೀಟ ಧಾರಣೆ ಮಲ್ತದು ಸಿಂಹಾಸನದ ಮಿತ್ತು ಕುಳಿದು ಚಿಂತೆ ಮಲ್ತೊಂದಿತ್ತೆರಡ ಇಂದು ಸಿಂಹಾಸನವಾಂಡೋ ಅತ್ತು ಚಿಂತೆ ಅಂಡೋ ಭಾಗ್ಯ ವಿಧಾತ ಭಗವಂತನ ನಿಖಿಲ್ನ ಮಸ್ತಕದ ಮಿತ್ತು ಶ್ರೇಷ್ಠ ಭಾಗ್ಯದ ಗೆರೆನು ಒಯ್ತುದೇರು ನಿಶ್ಚಿಂತ ಚಕ್ರವರ್ತಿ ಆವೊಂದುಲ್ಲರು ಆಯ್ನೆಡ್ದವರ ಸದಾ ತಮ್ಮ ಮಸ್ತಕದ ಮಿತ್ತು ಶ್ರೇಷ್ಠ ಭಾಗ್ಯದ ಗೆರೆಯನ್ನು ತೂವೊಂದುಲ್ಲರು ವಾಹ್ ಏನ ಶ್ರೇಷ್ಠ ಈಶ್ವರ್ಯ ಭಾಗ್ಯ ಇಂದೇ ಹೆಮ್ಮೆಯಾದ ಉಪ್ಪುನಗ ಮಾತಾ ಚಿಂತೆಲು ಸಮಾಪ್ತಿಯಾದ ಬಿಡುಪುನು. ಸ್ಲೋಗನ್: ಏಕಾಗ್ರತೆದ ಶಕ್ತಿದ ಮುಖಾಂತರ ಆತ್ಮಲಿನ ಆಹ್ವಾನ ಮಲ್ತದ ಆತ್ಮಿಕ ಸೇವೆ ಮಲ್ಪುನೆ ಸತ್ಯ ಸೇವೆಯಾದುಂಡು. ಅಚ್ಚ, ಓಂ ಶಾಂತಿ.